ಆತ್ಮೀಯ ಯಕ್ಷಗಾನ ಕಲಾ ಬಂಧುಗಳಿಗೆ ಬೆಂಕಿನಾಥೇಶ್ವರ ಮೇಳದ ವ್ಯವಸ್ಥಾಪಕ ನಿರ್ದೇಶಕ ಕಲಾವಿದಾಯನ ಸುರೇಂದ್ರ ಮಲ್ಲಿನ ಉಡಲ ಜಿಂಜಿನ ಸೊಲಮೇಲು ಕರಿನ ಆಟಿ ತಿಂಗೊಳ್ಡು ಸೋನಾ ಗಣೇಶ್ ನಾಯ್ಕೇರ್ನ ಒಂಜಿ ನೇತೃತ್ವಗಳು ಎಂಕ್ಲ ಬೆಂಕಿನಾಥೇಶ್ವರ ಮೇಳ ಬೆಂಗಳೂರು ಮೂಜಿ ದಿನತ ಭಾರಿ ಮಲ್ಲ ಯಶಸ್ವಿ ಯಕ್ಷಗಾನ ಕಾರ್ಯಕ್ರಮ ಮಲ್ಪಾದೇರು ಸೋನಾ ಗಣೇಶ್ ನಾಯ್ಕೇರು ಕಲೆ ಬೊಕ್ಕ ಕಲಾವಿದರೇ ಬೋಡಾದು ಈ ಕಳವಾರದ ಗ್ರಾಮದ್ದು ಬೆಂಕಿನಾಥೇಶ್ವರ ದೇವೇರನ ಸಮೇತ ಕಲಾವಿದರ ಮಾತಲ್ಲಿ ಎತ್ತಂಬೋದು ಎಡ್ಡೆ ರೀತಿದ ವಸತಿ ಇಂಕ್ಲೆ ಒನಸು ಮಾತಾ ರೀತಿಡ್ಲ ಎಡ್ಡೆ ರೀತಿಯ ವ್ಯವಸ್ಥೆ ಮಲ್ತು ಕೊಡ್ತೇವೆ ಕಲಾವಿದರೇ ಬೋಡಾದು ಆರು ಕಲಾ ಬಂಧು ಆಯ್ನ ಆರ್ನ ಮಾತಾ ಕಲಾ ಬಂಧುನ ಸಾಕಾರಡು ಈ ಕಾರ್ಯಕ್ರಮ ಮಲ್ಪದಿರು ಅರೆಗೆ ನಲ್ನಾಥ ಕಾರ್ಯಕ್ರಮ ಮಲ್ಪನ ಯೋಗ ಭಾಗ್ಯನು ಇಂಕು ನಮ್ಮಿಂಚಿ ಬೆಂಕಿನಾಥೇಶ್ವರ ಸ್ವಾಮಿ ಮಹಾಗಣಪತಿ ಅಪ್ಪೆ ರಕ್ತೇಶ್ವರ ಅನುಗ್ರಹ ಮಲ್ಪಡು ಅರ್ನ ಜೀವನಡು ಏಪಲ ಸಂತಸ ಆರೋಗ್ಯ ನಿಲಯಡು ನಲ್ನಾಥ ಯಕ್ಷಗಾನ ಕಲಾ ಸೇವೆ ಅರ್ನ ಕೈಡ್ದು ಆವಡು ಬಂದು ನಟ್ಟೊಂದು ರಡ್ಡು ಪಾತಿರ ಮುಕ್ತಾಯವನ್ನು ಮುಕ್ತದಿಲ್ಲ.